ಮೂಡಬಿದ್ರಡು ಮಸ್ತ್ ಬಿದಿರು ಬಳಿ ಒಂದಿತ್ತೇರ್ಕೆ ಅಂಚನೆ ಮೂಡಬಿದ್ದದ ಒಂಜಾತ್ ಇಂಟ್ರೆಸ್ಟಿಂಗ್ ಫ್ಯಾಕ್ಟ್ ನಿಕ್ಕಲದ ಬಗ್ಗೆ ಕರಿನ ವಿಡಿಯೋಡು ಮಸ್ತ್ ಎಡ್ಡೆ ರೆಸ್ಪಾನ್ಸ್ ಇತ್ತನೆ ಥ್ಯಾಂಕ್ ಯು ಸೋ ಮಚ್ ನಿಕ್ಕಲ ಮಾತ ಸಪೋರ್ಟ್ ಇಂಚನೆ ಉಪ್ಪಡು ಪನೊಂದು ಇನಿತ ವಿಡಿಯೋ ಮುಲ್ಕಿದ ಕೈತಲುಪುನಂಚಿತ್ತಿನ ಮೂಡಬಿದ್ರೆಗೆ ಮೂಡಬಿದ್ರೆ ಪನ್ಪುನಂಚಿತ್ತಿನ ಕುದರೆಂಚ ಬತ್ತಿನಂದು ತೂವರೆ ಪುನಗ ಮೂಡಬಿದ್ರೆ ಪನಗ ಮೂಡು ಪ್ಲಸ್ ಬಿದ್ರೆ ಮೂಡು ಪನಗ ತುರುಟು ಮೂಡಾಯಿ ಅಂಚನೆ ಕನ್ನಡಡು ಪೂರ್ವ ಬೆದ್ರೆ ಪನಗ ತುಳುಟು ನಮ್ಮ ಸೀಮೆ ಕೊಲ್ಲೊಂದು ಪನ್ಪೇರು ಕನ್ನಡಡು ಬಿದಿರು ಒಂದು ಪನ್ಪೇರು ಮೂಲು ಮೂಡು ಬಿದ್ರೆಡು ಮಸ್ತ್ ಬಿದಿರು ಬಳಿಯೊಂದಿತ್ತರಿಗೆ ಅಂಚ ಮೂಡು ಬಿದ್ರೆ ಪನ್ಪನಂಚಿತ್ತಿನ ಕುದರ್ ಅಂಚನೆ ಮೂಡಬಿದ್ರೆಗ್ ಶಿಕ್ಷಣ ಕಾಶಿ ಜೈನ ಕಾಶಿ ಇಂದಲ ಪನ್ಪೇರು ಅಲ್ಲೇ ಮೂಡುಬಿದ್ದದ ಒಂಜಾತ್ ಇಂಟ್ರೆಸ್ಟಿಂಗ್ ಫ್ಯಾಕ್ಟ್ ಅದಂದು ಪನಗ ಮೂಡುಬಿದ್ರೆಡು 1000 ಕಂಬ ಬಸದಿ ಹೊಸನಾಡು ಕೊಡ್ಯಡ್ಕ ಅನ್ನಪೂರ್ಣೇಶ್ವರಿ ಟೆಂಪಲ್ ಗುಂಡ್ಯಡ್ಕ ಫಾಲ್ಸ್ ಒಂದೇನು ನಾಗುಂದಿ ವಾಟರ್ ಫಾಲ್ಸ್ ಅಂದಲ ಪನ್ಪೇರು ಅಂಚನೆ ಕಂಚಿಬೇಳ್ಳು ವಾಟರ್ ಫಾಲ್ಸ್ ಕೊಣಜೆ ಕಲ್ಲು ಅಂಚನೆ ಮೂಡುಬಿದ್ರೆಡು ಒಂಜಿ ಬಟರ್ಫ್ಲೈ ಪಾರ್ಕ್ಲ ಉಂಡು ಅವೇ ಸಮ್ಮಿಲನ ಶೆಟ್ಟಿ ಬಟರ್ಫ್ಲೈ ಪಾರ್ಕ್ ಬಂದಲೇ ಒಂದು ಒಂಜಾತ್ ಇಂಟ್ರೆಸ್ಟಿಂಗ್ ಫ್ಯಾಕ್ಟ್ ಮೂಡುಬಿದ್ದದ ಬಗ್ಗೆ ನಾನೊಂಚು ವಿಡಿಯೋ ತಿಕ್ಕಗ ಅಂಟಿಲ್ ದೆನ್ ಟೇಕ್ ಕೇರ್ ಬಾಯ್ ಸಿ ಯು ಸೊಲ್ಮೆ